Hi guys, good morning and welcome back to my channel. Ini an vlog maltandulla. Karda mitidi the vlog maltandulla. Actually ini an ena kutumadillaga povondulla. Kutumadillaga povondulla. Ancha pura vlog malpene innonji dai vlog malpere balli pandadu ini vlog maltandulla yana. Air pura barperen pura niklek tojava anchene engela posattu kutumadillam ayela niklege an tojava ganta etan panda it's 9:43 and nana popina anne bariyru leru karda mittidi vlog maltandulla yana mami al pulleru ancha engala onji raddu boka bala boka kudonjakka boka anne boka kudonjanne engel pura popini tu kalpa incha pura ondonde aniklik tojava okay and last video do yana YouTube payment ಬಗ್ಗೆ ಪಾಡ್ದಿತ್ತೆ ಕೆಲವೇರು 20,000 9,000 ಅಂತ ಪುರ ಪಂತಾರೆ ಕೆಲವೇರು ಐ ಕನ್ಕ್ಲೂಷನ್ ಅನ್ ಬೊಕ್ಕ ವಿಡಿಯೋ ಕೊರ್ಪೆ ನಿಕ್ಲೆಗ್ ಓಕೆ ತಾ ಒಳ್ಳೆ ಹಾಯ್ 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 ಲೂಸರ್ ಗುಚ್ಚು ಹೋಗುದಿಲ್ಲ ಸೊ ಗೈಸ್ ನಮ್ಮ ಸಂಕ್ರಾಂತಿ ವ್ಲಾಗ್ ಮಲ್ದಿಜಿ ಇತ್ತೆ ಎಂಕಲು ಪೋವೊಂದುಲ್ಲ ಒಂಜಿ ತಿಕ್ಕಡಿಗೆ ಓಲೊಂದು ಕರೆಕ್ಟ್ ಗೊತ್ತಿಜಿ ಗುಡ್ಡೆಡೆ ಪೋವೊಂದುಲ್ಲ ಅಲ್ಪದ ವ್ಯೂ ಅನ್ನಿಕ್ಲಿಕ್ಕೆ ತೋಜ ಆಯ್ತಾ ಅದಕ್ಕೆಲ್ಲ ಅಲ್ಪ ಸಾನ ಪನ್ಪಿನ ದೈವಸ್ಥಾನನ ಅಲ್ಪದ ಆಮೆಟಿಮೆಟ್ ಫುಲ್ ಗುಡ್ಡೆ ಇತ್ತೆ ಎಂಕಲು ಒಂಜಿ ಮುಲ್ಪ ಓನೆಡೆ ಒಂಜಿ ಮೇಕ ಪೋವೊಂದುಲ್ಲ ಆ ಓಲ್ ಪೋಪ ಅಂತ ಅದೇ ನಾಗನ ಕಟ್ಟೆ ದಡೆ ಪೋ ನಾಗನ ಕಟ್ಟೆ ನಮ್ಮ ಪೋಜಿ ನಮ್ಮೊಂಜಿ ಇಲ್ಲಗತ್ತ ಪೋಪಿನಿ ನಾಗನ ಕಟ್ಟೆದಡೆ ಪೋಂದುಲ್ಲ ಯಾನ್ ಪಂಡ ಎಂಕಲೆನ ನಾಗರ ಪಂಚಮಿ ಎಲ್ಲಂಜಿ ಚೌತಿದ ಮನದನಿ ಎಂಕ ನಾಗರ ಪಂಚಮಿ ಅಂಚ ಆಡೆ ಅಕ್ಲು ಪೂರ ಪೋತೇರಿ ಎಂಕಲ್ ಶಾರ್ಟ್ ಕಟ್ ಆದ ಪೋನ್ ದಾದೆ ಅತ್ತ ಎನ್ನನೆ ಅತ್ತ ನಮ್ಮನೆ ಆಯ್ತಾ ಪೋಯ್ ಬೊಕ್ಕ ದೂರ ಪೋಪ ಅಂತ ಎಂಕ್ಲೆ ಓಮೆಟೆ ಪೋಂದುಲ್ಲ ಅಂತ ಹೋದವೆ ನಿಕ್ಲೆ ಇದೇ ಶೂಟ್ ಮಾಡ್ದೊಲಿ ಮುಲ್ಪ ತುಲೆ ಈತ ಸಪುರದ ಓನಿಡು ಜತ್ತೊಂದು ಪೋಡು ತುಲೆ ತೋಟಡೆ ಪೋಂದುಲ್ಲ ತೋಟಡೆ ವ್ಯೂ ಎಡ್ಡುಂಡುಗೆ ವ್ಯೂ ಓಲೊಂದು ಕರೆಕ್ಟ್ ಗೊತ್ತುನದ ನಿಶ್ಮಿತಕ್ಕ ಅಂದಾಜಿಗೆ ಪೋಪಿನಿ ಕರೆಕ್ಟ್ ಅದು ಎತ್ತು ಅಂದ ಏನು ಕಾಪುಡು ಫಜೀರ್ದೆ ಎತ್ತಿನ ಮಟ ನಡ್ತಂದು ಬೋಡ ಈಗ ಬ್ರಿಡ್ಜ್ ತಿಕ್ಕಿಜಿ ಬಟ್ ಸುದೆ ತಿಕ್ಕನ್ ಅಂದೆ ಥೂಲೆ ಜಪ್ಪೆರೆಲ್ಲ ಪೋಡಿಗೆ ಅಪ್ಪ ಪೂಜಾ ಬರೋದಿಲ್ಲ ಶೋಕ ಮಲ್ಲಜಿ ಬುಕ್ಕ ಬೊಲ್ಲಾಡು ಪೋಯಣ್ಣ
ಪಾಯಸ ಪಾಯಸ ದುಡ್ಡೆಲ್ಲ ಮನೆ ಕಳಿಸ್ತೀನಿ. ರಿಶ್ಮಿತಾ ರಿಶ್ಮಿತಕ್ಕ ಪೂಜಾ ಈ ರಾಯಮನ್ ಪ್ಲೇ ದಡ ಕರ್ಮ ದಿನೊಂದಲ್ಲ ಒಂದು ಸಲ ದೊಡ್ಡ ಮತ್ತೆ ಅಂದೆ ಭತ್ತನಿಗೆ ಏನಾದ್ರು ಬೇಲೆ ಮಾಡಿ ಭತ್ತದಿಂದ ಆಯ್ತು ದಾದನ ಕೋಪ ಕೋಪ ಪೂಜೆ ಊಟದ ಸಮಯ ದೇವರೆಂದಲೇ ಲಕ್ಕದ ಬತ್ತೀನಿ. ಅಯ್ಯೋ ಪೂರ ಕ್ಲೋಸ್ ಅಪ್ ಕೊಡ್ತಿರ್ಲೆ ಅಲ್ಲ ಅಪ್ಪಳ ಪಡ್ದು ತುಲೆ ಇರೇಕೆ ಪಾಡೋಡು ಅಲ್ಲ ಅವಳು ವೆರಿ ಗುಡ್ ವೆರಿ ಗುಡ್ ಎಂಕುಲು ಚೌತಿ ಪುರ ಅದು ಎಂಕಲಿತ ಪೋವೊಂದುಲ್ಲ ಇದು ಜನ ಉಲ್ಲ ದೊಡ್ಡಲುಲ್ಲೇರು ನಮ್ಮ ದೊಡ್ಡಲ ದೂರ ಪೋವೊಂದುಲ್ಲ ಒಂಡ ತನ್ವಿನ ಇನ್ ಯಕ್ಷಗಾನ ಉಂಡು ಅಂಚ ಇನ್ ತೂಯರೆ ಇಡೀ ಫ್ಯಾಮಿಲಿ ಪೋವೊಂದುಲ್ಲ ಒಂಜಿ ರಿಕ್ಷಾ ಉಂಡು ರಡ್ಡ ಆಕ್ಟಿವಾ ಉಂಡು ಅತ್ತ ಒಂಜಿ ಆಕ್ಟಿವಾ ಉಂಡು ಒಂಜಿ ಪಿಕಪ್ ಉಂಡು ಆ ರಡ್ಡ ಆಕ್ಟಿವಾ ಉಂಡು ಒಂಜಿ ಪಿಕಪ್ ಉಂಡು ಪೂರ ಪೋವೊಂದುಲ್ಲ ನಮ್ಮನಿ ಅಲೆಗ್ ಬಾರಿ ಅಲೆಗ್ ಒಂದಾವು ಶಾಕ್ ಅವು ಒಬ್ಬ ಒಂದಾವು ಅಂಚ ಐ ತಿಂಗಳು ಪೋವೊಂದುಲ್ಲ ಇಲ್ಲದ ಚೌತಿ ಆಂಡ್ ಟಾಟಾ ಅಂಚ ದೊಡ್ಡನ ಪಿರೋಡ್ ಎಂಗ್ಲೊಂಜಿ ಗಾಡಿ ಆರೊಂದುಂಡು ಅಂತಪುರ ನನ್ನ ಪೋದು ಬೊಕ್ಕ ತೋಜ ಅಲ್ಲೆಂತ ನಿಂತೋಜ ಓಕೆ ಆರಾವೇನೋ ಇದ್ರ ಬಲ್ಲೆ ಜಿಂದೆ Yeah.
ಇಲ್ಲಗ್ ಬತ್ತ ಯಕ್ಷಗಾನ ಪೂರ ಮುಗಿದಿಜ್ಜಾಂಡ್ ಎಂಕಲ್ ಬೇಗ ಬತ್ತ ಅಂಚ ಗಂಟೆ ತಾಂಡ್ ಬಂದ 5:30 ಆಂಡಿತ್ತ ಗಂಟೆ ನಾನು ಚೂರು ಪೊಡ್ತಿದ್ದ ಮುಗಿದುಪ್ಪ ಅಮ್ಮ ಬೊಕ ಮಾಮಿ ಅಲ್ಪ ಉಂತುದೇರ ಅಲ್ಲೇನು ಒಟ್ಟುಗುಲೆ ತೊಂದೆ ಬರುವೆರದನ ಅಕಲ್ ಬರಿಯರ ಆಂಡಿತ್ತೆ ಅಂತ ನಿಕ್ಲಿಗೆ ಅಪ್ಡೇಟ್ ಮನ್ಬೇಕಂದ್ರೆ ಚೌತಿದ್ದ ವೀಡಿಯೋಲ ಏನು ಜಾಸ್ತಿ ಮಲ್ದಿಜೆ ಅನ್ಪಂಡ ಲಾಸ್ಟ್ ವೀಡಿಯೋಲ ಏನು ಚೌತಿದ್ದ ಡೀಟೇಲ್ ಅದು ಪಾರ್ದಿತ್ತೆ ಅವು ಬೋರ್ತುನ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ನಿಕ್ಕಲ್ ಪೊತ್ತೂಲೆ ಅಂಚೆ ಇಷ್ಟು ಚೌತಿದ್ದ ಚೂರು ವೀಡಿಯೋ ಮಲ್ತೆ ಮುರನಿರ್ದು ಆ್ಯಕ್ಚುಲಿ ಆ್ಯಂಡ್ ಸಂಡೇ ಆ್ಯಂಡ್ ಬ್ಲಾಗ್ ಮಲ್ತಿತ್ತೆ ಮಂಡೇ ವ್ಲಾಗ್ ಮಲ್ದಿಜಿ ಇನಿ ಟ್ಯೂಸ್ಡೇ ಇನಿ ಬ್ಲಾಗ್ ಕಂಟಿನ್ಯೂ ಮಲ್ತಿದ್ದು ಇನಿ ಎಂಡ್ ಮಲ್ತಂದುಲ್ಲ ಲಾಸ್ಟ್ ವಿಡಿಯೋಡು ಯಾನು ಏನ ಯೂಟ್ಯೂಬ್ ಪೇಮೆಂಟ್ ಬೈದಿನ ಇಂಕ್ 8 ಬೈದಿನ ಗೆಸ್ಟ್ ಮನ್ಪ್ಲೇನ್ ಪಾಡ್ದಿತ್ತ ಸುಮಾರು ಜನ 8,000 9,000 6,000 38,000 20,000 ಅಂಚಂಚ ಪೂರ ಕಮೆಂಟ್ ಪಾಡ್ದಾರ ನಿಕಲ್ ಆ್ಯಕ್ಚುಲಿ ಪನ್ಪಿನಾಂಡ ಇಂಕ ಯೂಟ್ಯೂಬ್ರದ್ದು 8th ಪೇಮೆಂಟ್ ಬೈದನ್ ಪಂಡ ನಿಖಲ್ ಮಸ್ತ್ ಜನ ಕೆಲವು ಗೆಸ್ ಮಲ್ದಾರ ಬಟ್ ಅವು ಗೆಸ್ ಮಂತಿನಲ್ಲ ಕರೆಕ್ಟ್ ಅತ್ತೆ ಇಂಕ ಯೂಟ್ಯೂಬ್ರದ್ದು 8th ಪೇಮೆಂಟ್ ಬೈದನ್ ಪಂಡ 0 ಎಂಗ ಯೂಟ್ಯೂಬ್ರದ್ದು ಓವೇ ರೀತಿದ ಇನ್ಕಮ್ ಬರ್ಪುಜಿ ಎಂಕ್ ಯಾನ್ ದಾಯಗ್ ಲಾಸ್ಟ್ ವೀಡಿಯೋ ಅಂಚ ಮಂದಿನ ಪಂಡ ಪೂರ ನಿಕಲ್ ಪಂದಿತ್ತಾರೆ ಕಂಟೆಂಟ್ ವೀಡಿಯೋ ಮನ್ಪುಲೆ ಅವು ವೀಡಿಯೋ ಮನ್ಪುಲೆ ಇದು ವೀಡಿಯೋ ಮಲ್ಪುಲೆ ಎಂದು ಬಟ್ ಎಂಕ್ ಪ್ರಾಂಕ್ ವೀಡಿಯೋ ಮಲ್ಪಕಂತ ಬಾರಿ ಆಸೆ ಬಟ್ ಏಡೆ ಪ್ರಾಂಕ್ ವೀಡಿಯೋ ಮನ್ಪುಲೆ ಇಲ್ಲಡೆ ಯಾನ್ ಇದು ಕಾಲೇಜ್ ಸ್ಟಾರ್ಟ್ ಅತನ್ ಬಂದಗನ್ ಲೇಟ್ ಪ್ರಾಂಕ್ ವೀಡಿಯೋ ಮನ್ಪರೆ ಅಬ್ಬುಜಿ ಆಯ್ಕೆ ನಿಕ್ಲೆಗೆ ಪ್ರಾಂಕ್ ಮನ್ಪರೆ ಬಲ್ಲಿಂದ ಯಾನ್ ಅಂಚ ಪೊಕ್ಕಡೆ ಪಾಡ್ದಿನ್ ಮೈ ಕ್ಯಾನ್ ಯು ಗೆಸ್ ಮೈ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಎಂದು ಬಟ್ ಎಂಕ್ ಆ್ಯಕ್ಚುಲಿ ಯೂಟ್ಯೂಬ್ರದ್ದು 8th ಪೇಮೆಂಟ್ ಬರ್ಪುನ್ ಪಂಡ 0 ಎಂಕ್ ಯೂಟ್ಯೂಬ್ರದ್ದು ಓವೇ ರೀತಿದ ಇನ್ಕಮ್ ಇಜ್ಜಿ ಪಂಡ ಯಾನ್ ಸುಮಾರು ಜನ ಯಾನ್ ಪನ್ಪಿನ ಡೈರೆಕ್ಟ್ ಅದು ಎಂಡನಿಕೆ ಏನ್ವೇರು ನೀಕು ಯೂಟ್ಯೂಬ್ರದ್ದು 8th ಪೇಮೆಂಟ್ ಬರ್ಪುಂಡು ಅತ್ತಂಡ ಅಂಚೆ ಸುಮಾರು ಜನ ಇದು ಎನ್ನ ಎದುರೆದುರು ತಿಕ್ಕಿನಕ್ಲೆ ಎಂಡ ಡೈರೆಕ್ಟ್ ಅದಕ್ಕೆ ಏನ್ವೇರು ಒಗ ಕೆಲವೇರು ಅಕ್ಲೆ ಅಂಚೇನು ಎನ್ನೊಂದೇರು ಎಂಕ್ ಯೂಟ್ಯೂಬ್ರದ್ದು ಎಡ್ಡ ಕಾಸು ಬರ್ಪುಣಿ ಎಡ್ಡ ಕಾಸು ಮಂತೊಂದುಲ್ಲ ಅಂದ್ ಎಂಕ್ ಯೂಟ್ಯೂಬ್ರದ್ದು ಓವೇ ಕಾಸು ಅತ್ತಂಡ ಇನ್ಕಮ್ ಎಂಕ್ ಯೂಟ್ಯೂಬ್ರದ್ದು ಬರ್ಪುಜಿ ಇಂಕ ಪಂಡ ಅಂದ್ ಚಾನಲ್ ಸ್ಟಾರ್ಟ್ ಮಂತದ್ದು 2 years ಆಂಡ್ ಏನು ಚಾನಲ್ ಸ್ಟಾರ್ಟ್ ಮಂತದ್ದು 1 year ಕಂಪ್ಲೀಟ್ ಅಂಡ್ 2 year ಲೈಕ್ 2nd year ಆವೊಂದುಂಡು ಆಂಡ್ಲ ಇನ್ಕಮ್ ಬೈಜಿ ಪಂಡದ ಯೂಟ್ಯೂಬ್ ವೀಡಿಯೋ ಸ್ಟಾಪ್ ಮನ್ಪೆರ ಆಪುಂಡ ಇಜ್ಜತ್ ಐ ಕ್ಯಾನ್ ಯೂಟ್ಯೂಬ್ ವೀಡಿಯೋಸ್ ಪಾಡೊಂದುಪ್ಪೆ ಏಪ ಬರ್ಪುಂಡ ಬರಡ್ ಐಕ ಐನೇ ಪ್ರೊಸೀಜರ್ ಉಂಡು ಆಯ್ತು $100 ಆವೋಡು $100 ಕಂಪ್ಲೀಟ್ ಆಯ್ರೆ ನಮ್ಮ ಈ ವ್ಲಾಗರ್ಸ್ ನಕ್ಲೆಗ್ ಪೂರ $1 ತಿಕ್ಕೊಡಂಡ 6,000 ವ್ಯೂಸ್ ಬರೋಡು $1 ವ್ಯಾಲ್ಯೂ ಎತ್ತುಂಡಿತ್ತೆ ಆತ ತಿಕ್ಕೊಡ್ದಾಂಡ 6,000 ವ್ಯೂಸ್ ಬರೋಡು ಸೊ ಆತ ಪೂರ ಪ್ರೊಸೀಜರ್ ಉಂಡು ಸಬ್ಸ್ಕ್ರೈಬರ್ಸ್ ಲೈಕ್ ಅವು ಪೂರ ಆತಂದು ಅತ್ತ ವ್ಯೂಸ್ ಬರೋಡು ಜನ ತೂಪೇರು ಐತ ಮಿತ್ತ ನಮಕ್ $1 ತಿಕ್ಕೊಂಡು ಸಬ್ಸ್ಕ್ರೈಬರ್ಸ್ ಒಂಜಿ ಸಾರಿ ಸಬ್ಸ್ಕ್ರೈಬರ್ ಆಂಡ ನಮ್ಮ ಪೇಮೆಂಟ್ ಪ್ರೊಸೀಜರ್ಗೆ ಎಲಿಜಿಬಲ್ ಇಂದ ಅರ್ಥ ಅಂಚ ಪೂರ ಅವಾಗ ಕೆಲವೇರು ಅಂಚ ಐಕ್ಯಾನ್ ಒಂಜಿ ಕನ್ಕ್ಲೂಷನ್ ಕೊರ್ಕಂಡು ಡೈರೆಕ್ಟ್ ಆಗಿ ಬಂದ್ಬಿಡ್ಬಿಡ್చి ನಿಕ್ಲೆಗೆ ಪ್ರಾಂಕ್ ಮಂತಿದ್ದು ಬೊಕ್ಕ ಕನ್ಕ್ಲೂಷನ್ ಕೊರ್ಕಂಡು ಯಾನ್ ಮಂತೀನಿ ಐ ಆಮ್ ವೆರಿ ಸಾರಿ ಕೆಲವೇರು ಎಡ್ಡೆಡು ಎಂಕ್ ವಿಶ್ ಮಲ್ದಾರು ಕಂಗ್ರಾಟ್ಸ್ ಅಂತ ಪೂರ ಪಂತಾರೆ ಐ ಆಮ್ ವೆರಿ ಸಾರಿ ಆ್ಯಕ್ಚುಲಿ ಇಂಕ ಪ್ರಾಂಕ್ ಮನ್ಪೋಗಂದು ಮನಸ್ಸಂಡ ಐಕ್ಯಾನ್ ಪ್ರಾಂಕ್ ಮಲ್ತೀನಿ ನಿಕ್ಲೆಗೆ ಅಂದ್ರೆ ಯೂಟ್ಯೂಬ್ ಪೇಮೆಂಟ್ ಬತ್ತಿನ ನಿಕ್ಲೆಡ ಪನಂದೆ ಕುಲ್ಲ ನಿಕ್ಲೆದಾದ ಎಂಕ್ ಪೇಮೆಂಟ್ ಬರ್ಪುನಿ ಐನ ಯಾನಿಕ್ಕೆಲ್ಲ ಪನಂದೆ ಕುಲ್ವೇನಾ ಸೊ ಯೂಟ್ಯೂಬ್ ಪೇಮೆಂಟ್ ಆಯ್ನಾತ್ ಬೇಗ ಬರು ಬತ್ತದ ಬರಿಯಲ್ಲ ಅವು ಪಂಡ್ರೆ ಆಪುಜಿ ಬತ್ತು ನೆನ್ನಿಗ್ಲೊಡ್ಡುಗು ಶೇರ್ ಮನ್ಪೆ ಓಕೆ ಆಯ್ತಾ ಅಂಚ ಪಂಡದ್ದು ಪೂರ ಈ ವಿಡಿಯೋ ನಾನು ಎಂಡ್ ಮಲ್ತಂದುಲ್ಲ ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅದು ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋಗೆ ಲೈಕ್ ಮನ್ಪುಲೆ ಚಾನಲ್ಗೆ ನಲ್ಲ ಸಬ್ಸ್ಕ್ರೈಬ್ ಆದಿದೆ ನಾನು ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕಗ ಪುಸ್ತಕ ವಿಡಿಯೋ ತೊಟ್ಟಿಗೆ ಅಂಟಿಲ್ ದನ್ ಟೇಕ್ ಕೇರ್ ಬಾಯ್